ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆಗಿಲ್ಲ. ಸೊ ಇನಿ ಕಾಂಡೆನೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಸಂಡೇ ಅಂಚಾದಿನಿ ವ್ಲಾಗ್ ಮನ್ಪುಗ ಪಂದ್. ಓಕೆ ನನ್ನಲ ಎಂಕುಲು ಅಕ್ಕದ ಜತೂಲೆ ಜತೋಂದದ ಪಂಡ ಕ್ಲೈಮೇಟ್ ಸಂಚ ಉಂಡು ಮೋಡ ಗಂಟೆ ಏಲರೆ ಎನ್ಮ ಗಂಟೆ ಆಂಡು ಸೊ ನಿದ್ರೆ ನಿಜ್ಜಿತುಲೆ ದಿತ್ತೆ ಒಂಜಿ ಪುಲ್ಯ ಕಾಂಡೆ ಲಕ್ಕದಲು ಪುಲ್ಯ ಕಾಂಡೆ ಪಂಡ ಒಂಜಿ 4 ಗಂಟೆ 3 ಗಂಟೆಗೆ ಲಕ್ಕದಲ ಅಂದು ಪೊರೆಲ ಒಂದು ಉಡ್ಡೋಂದು ಎಂಕ್ಲೆನ್ ಜಪ್ಪರೆನೆ ಬುಡ್ಪುಜಾಲು. ಸೊ ತುಲೆ ಮೌಲ್ಯ ಜೆತೋಂದಲು ಗಟ್ಟಿಯಲೆ ಏನಿದ್ದೆ ಆರು ಮೊಬೈಲ್ ತೋಂದು ಒಟ್ರಾಶಿ ಲಕ್ಕದ ಬೇಗ ಆಂಡ ನಮ್ಮ ಬೆಡ್ಡ್ರದ್ದು ಲಕ್ಕದ ಜನನೆಲ್ಲ ಜೆತೋಂದು ಟೈಮ್ ವೇಸ್ಟ್ ಮಂತೊಂದುಲ್ಲ ಅಂಚ ಮೂಲು ದಿತ್ಯನ ಕಾರಿಗೆ ಕಟ್ಟಿದ ದಾಯಪಂಡ ಹಾಲು ಇಡೀ ದಿನ ಉಡ್ಡು ಅಲತೆ ಅಂಚ ತಿರ್ತು ಲಾಗ್ಯಾರ ಮಾತ ತೂಪಲ್ ಜಪ್ಪರ ಮಾತ ಬೆಡ್ಡದ್ದು ಐಕ್ ಒಂಜಿ ಕಾರಿಗೆ ಕಟ್ಟಿದ ಬುಡ್ಪಿನ ಅಂಚೆನೆ ಅಲೇನು. ಸೊ ದಾದ ಬುಡ್ದು ಮನ್ಪಡು ಪೊರೆಲಾಡು ಉಡ್ಡಾಡು ಪಂದು ಇಜಂಡ ಒಂಥರ ಎಂಕುಲ ಬೂರ್ವಲ ಪಂದಾಪುಂಡು ಬೆಡ್ಡರ್ದು ಅಂಚಲೆ ಕಟ್ಟುನು ಕಾರಡು. ಸೊ ಇತ್ತೆಲ್ಲ ಹಾಕಿದ್ರೆ ಚಾಕ್ ರೆಡಿ ಮಂತೊಂದುಲ್ಲೆ. ಸೊ ಆಲ್ರೆಡಿ ತಿಂಡಿಕ್ ದೀತೆ ಐನಿ ಪಲಾವ್ ಮನ್ಪುಗ ಪಂದ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ದು ರೆಡಿ ಮಂತಿದ್ದು ದೀತೆ ವೀಡಿಯೋ ಮಂದಿಜೆ ಅಂತ ಹೇಳ್ಪಂಡು ಆಲ್ರೆಡಿ ಲೇಟ್ ಆತುಂಡು. ಸೊ ಮೊಬೈಲ್ ಪತ್ತೊಂದು ವೀಡಿಯೋ ಮನ್ಪೆರೆಲ್ಲ ಗೊತ್ತುಂಡು ಇತ್ತು ಬಂಗೊಂಡು ಪೂರ ಆನಾಗ ನನ್ನಲೇನ ತಿಂಡಿ ಪೂರ ಲೇಟ್ ಆಪುನ ಅದಕ್ಕೋಸ್ಕರ ಏನು ಮಂದಿಜಿ ಪೂರ ಆಯ್ಬಕ್ಕ ಮನ್ಪುಗ ಪಂದ್. ಸೊ ಇನಿ ಪಲಾವ್ಗು ರೆಡಿ ಪಲಾವ್ ಮಂತೀನಿ ಅಂಚ ಇತ್ತೆಂಕುಲು ಚಾಪರೊಂದುಲ್ಲ ಹೆಚ್ಚುಂಡೆ ಬೆನ್ಸಿದ್ಯದ ಬೆನ್ಸಲ್ಲ ಎತ್ತನ ಚೂರಿತ್ತನ್ ಪಾಡಿ ಯಾವ ತೆಗೆದ ಕೊಡಸಿ ನಂಗಡಿ ಬಂದು ಮೂಲು ದಿತ್ಯಾಗ ಬಾಯಿ ಕೊರಡಂದಿಜ್ಜಿ ಹಾಲೆ ಕೈ ಪಾಡ್ದು ತಿನ್ಪಾಲು ಎಂಚತಿ ನೀರೆಲ್ಲ ಗೊತ್ತಿದ್ದ ಇಂಚೆ ಪೆಜ್ಜಿ ತಿನ್ಪಿನಿ ಬಕ್ಕ ಪೂರ ತಿರ್ತು ಪಾಡು ಅರ್ಧ ಪಸಿ ಮೂಲ್ತಲೆ ಇತ್ತೆಲ್ಲ ಹಾಕದ ಚಾಪರೊಂದುಲ್ಲರು ಗಂಟೆ ಪದರಾಡನ್ ಶೋಕಾತನ ಇಂಚಿನ ಶೋಕಾತ ಜಾತ್ರೆ. ಓಕೆ ಇಂತುಲೆ ಇನಿ ದಾದ ಸ್ಪೆಷಲ್ ಗೊತ್ತು ಇನಿ ಬೂತಾಯಿ ಕಂದೇರು ಬಕ್ಕ ಚಿಕನ್ ಸುಕ್ಕ ಇನಿ ಬಕ್ಕ ಬೂತಾಯಿ ಫ್ರೈ ಮನ್ಪೊಡು ತೋಡು ಬಕ್ಕ ಇತ್ತೆ ತೂಲೆ ಮಸ್ತ್ ಕ್ಲೀನ್ ಮನ್ಪೆರುಂಡು ಮುಲ್ಪ ಇತ್ತೆ ಸ್ಟಾರ್ಟ್ ಮನ್ಪೊಡು ಪೂರ ಬಾಜನ ಪೂರ ತೆಕ್ಕದಾಯನ್ ಫುಲ್ಲು ನೀರು ಮಾತ ಬೂರ್ದುಂಡು ಅಂಚ ನಿಕ್ಕನೊಟ್ಟಿಗೆ ಒಂಜಿನಿ ಸಂಡೇ ಫುಲ್ ಲಾಗ್ ಮನ್ಪುಗ ಬಂದಿನಿ ತೂಕ ಇಂಚಿನ ಪೂರ ಆಪುಂಡು ಬಂದು ಬಕ್ಕ ಹೊಡೆಲ್ಲ ಪೋವರೆ ಇಜ್ಜೇನಿ ಅಂಚ ಜನ ಸಂಡೆ ಹೊಡೆಗಾಣಲು ಒಂಜಿ ಉಪ್ಪುಂಡು ಪೋವರ ಇನಿ ದಾಲ ಪೋಪುನ ದಾಲ ಇಜ್ಜಿ ಅರೆಗೆ ಪೋವರಣ ಒಂಜಿ ಪೂಜೆಗೆ ಆರು ಮನಸ್ಸು ಇಜ್ಜೆರೇನು ಮಧ್ಯಾಹ್ನ ಆರು ಪೂಜೆಗೆ ಪೋಪೆರ ಒಂಜಿ ಫ್ಯಾಮಿಲಿದ ಪೂಜೆಗೆ ಲೇದಿರು ಅಂಚ ಯಾನ್ ಪೂಪುಜಿ ಎನ್ನ ಈತ ಪೂರ ಬೇಲೆ ಅನ್ನಗ ನನ್ನ ಲೇಟ್ ಆಪುಂಡು ಅಂಚ ಅದು ಯಾನ್ ಪೂಪುಜಿ ಅಂಚ ನಾನು ಇತ್ತೆ ದಿತ್ಯಾನ ಮೀಪಾದಾಯ ಬಕ್ಕ ನನ್ನ ಕಜ್ಜಿತ್ ಮನ್ಪುನ ಬೇಲೆ ಸ್ಟಾರ್ಟ್ ಮನ್ಪುನು ಅಂಚ ತೆಂಟೆ ಚೆಂದ ನೀರು ರೀತೆ ಅಲ್ಲಿಗೆ ಮೀಯರೆ ಮೀಪಾಯ ಒಂದು ಪೂರ ಈತ ಕುಂಟ ಜಿಡ್ದೀನಿ ಮಿತ್ತಬಹುದು ದೊಂಬು ತೂದು ಒಂಚೂರು ಇತ್ತೆ ಹೊರನ್ನೇ ಬರೋಣಂದು ನನಗೆ ಬಲ್ ತೊಂದು ಹೋದು ಪತ್ತೊಂದು ಬರ್ತೀನಿ ನಾನು ಇಂಚೆನಿ ಗಡಿಗೆ ಬಲಿಪುರು ಆಜುಡ್ನು ದುಪ್ಪುನು ಎಲ್ಲೆಲ್ಲ ಬಡ್ಸ ಪೋಂಡು ನಾನು ಆಜುಡಿಜಿ ನಾನೆನ್ನ ಬೇಲೆ ಪೂರ ನನ್ನ ಬಾಕಿ ಹಾಕೊಂಡು ಇಂಚೆರೆ ಪೋಂಡು ಬರ್ಪುಂಡು ಬರ್ಸ ಅಲ್ಲಿ ಚಂಡಿ ಲೇ ಬಾಲ್ಯದ ದಿತ್ಯನ ಮೀದಾಂಡು ಅಲ್ಲಿ ಮೀದಾಯ ಬಕ್ಕ ಕನ್ನಡ ಉಂಟು ಒಂದು ಪಾತಿರು ಅಂತ ಬರ್ದು ಪಾತಿರುಂಟು ಕನ್ನಡ ದಿತ್ಯ ಹಾಯ್ ಮನ್ಪುಲೆ ಇಂಚ ಹಾಯ್ ಮನ್ಪುಲೆ ಅಲ್ಲೇ ಹಾಯ್ ಮನ್ಪುಲೆ ಹಾಯ್ ಟಾಟಾ ಮನ್ಪುಲೆ ಟಾಟಾ ಎಂಚ ಲೇ ಮಸ್ತ್ ಸ್ಲೋ ಮೂಲ್ ನಡಪು ಜಲ್ ಅಂತೆ ಸ್ಲೋ ನಡಪುಂಡು ಒಂಜಿ ವರ್ಷ ಕರಿಂಡು ಮೊಕುಲು ನನ್ನಲ ಚಾಪುರ ಪರ್ದು ಜೇತೋ ಒಂದೇ ಗೊಬ್ಬುನು ಮೊಬೈಲ್ ಬತ್ತೋಂದು
ನರರು ಈಗ 2ಕ್ಕೆ 1 ಕಟ್ಟನ್ನು ಮಾಡಿದರು ಅವನು ಎಂದು ಹೇಳಿದರು. ಓಕೆ ಇತ್ತು ನನ್ನ ಮಧ್ಯಾಹ್ನದ ಒನಸಗ ರೆಡಿ ಮನ್ಪುನ ಒಂಜಿ ಬೇಳೆ ಅಂಚಾದಿತ್ತೆ ಫಸ್ಟ್ ಒಂಜಿ ಕುಕ್ಕರ್ಡ್ ನುಪ್ಪುದೀಕ ಪಂದ್ ಆರಿಲುಂಬುದಿತ್ತೆ ನುಪ್ಪುದಿ ಒಂದಿಲ್ಲ ಕುಕ್ಕರ್ಡ್ ಬೊಕ್ಕ ಮೀನು ಪೂರ ಮಂತುದೆ ಕಂದೆರ್ ಅಂಚಾದ್ ಒಂಚ ಈಸಿ. ಸೊ ಬೂತೈನ್ ಫ್ರೈ ಮನ್ಪುಗ ಪಂದ್ ಚಿಕನ್ ಸುಕ್ಕ ಮನ್ಪುಗ ಪಂದ್ ಸೊ ಬೂತೈನ್ ಫುಲ್ ಕ್ಲೀನ್ ಮಂತುದೆ ಕಂದೆರ್ ಅಂಚಾದ್ ಖಾಲಿ ದೆಕ್ಕರೆ ಮಾತ್ರವೇನು. ಸೊ ಒಂದೇ ಒಂಚೂರು ಉಪ್ಪುಲ ಮಂಜೆಲ್ಲ ಪಾಡ್ದು ಒಂಚೂರು ಲುಂಬೋಡು ಫಸ್ಟ್ ದಾಯಪಂಡ ಒಂಚೂರು ಪುರ ಲುಪ್ಪುಂಡದು ಅಂಚಾದ್ ಫಸ್ಟ್ ಮಂಜಲ್ ಪೂರ ಪಾಡ್ದಿತ್ತೆ ಲುಮ್ಮೊಂದುಲ್ಲೆ ಆಯ್ದು ಬೊಕ್ಕ ಚಿಕನ್ಗೆ ಪೂರ ಯಾನು ಒಂದುಲೆ ಸಾಮಾನು ಪೂರ ರೆಡಿ ಮಂತ್ ದೀತೆ. ಸೊ ಓಕೆ ಇಂದೆ ಕೋರಿ ಸುಕ್ಕಗ್ ಬೋಡೈನ ಪೂರ ಮುಲ್ ರೆಡಿ ಮಂತ್ ದೀತೆ ಒಂಚೂರು ದಾಸೆಮಿ. ಸೊ ಅವೇನು ಫಸ್ಟ್ ಫ್ರೈ ಮನ್ಪೊಡು ಆಯ್ದು ಬೊಕ್ಕ ತುಕ್ಕ ಅಂದೆ ಪೂರ ಕಟ್ ಮಾಡಿ ರೆಡಿ ಮಂದಿ. ಓಕೆ ಮುಲ್ಪ ಕೋರಿ ಸುಕ್ಕಗ್ ಬೋಡೈನ ಪೂರ ಯಾನು ಮುಲ್ಪ ರೆಡಿ ಮಂದಿದ್ದೆ ಒಂಚೂರು ಉದ್ದ ಮುಂಚೆ ತೊಂದೆ ಯಾನು ಆಯ್ತು ಬೊಕ್ಕ ಕೊತ್ತಂಬರಿ 2 ಸ್ಪೂನ್ ಒಂಚೂರು ಮಲ್ಲ ಸ್ಪೂನುಡು ಬೊಕ್ಕ 1 ಸ್ಪೂನ್ ಜೀರಿಗೆ ಒಂಚ 5 ಆಜಿ ಮೆಂತೆ ಬೊಕ್ಕ ಚೂರು ದಾಸೇಮಿ ಆಯ್ದು ಬೊಕ್ಕ ಎಡ್ಡೆ ಮುಂಚಿ ಸೊ ಈತೆಗೆ ತೊಂದೆ ಆಯ್ದು ಬೊಕ್ಕ ನೀರುಳ್ಳಿ ಅಂಚನೆ ಬೇಸೊಪ್ಪು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಕೊತ್ತಂಬರಿ ಸೊಪ್ಪು ತಾರೈ ಮಾತ ಬೋಡು ಅಂತುಲೆ ಏನು ಕೋರಿಲ ಬೊಕ್ಕ ಮೀನು ಪೂರ ವಾಶ್ ಮಂತದ್ದು ಮುಲ್ಪ ಮೀನು ಫ್ರೈಗೆ ಪೂರ ರೆಡಿ ಮಂದಿತ್ತೆ. ಚೂರು ಎಣ್ಣೆ ಪಾಡೊಂದುಲ್ಲೆ ಚೂರು ದಾಸೆಮಿ ಇದು ಜೀರಿಗೆ ಕೊತ್ತಂಬರಿ ಬೊಕ್ಕ ಎಡೆ ಮುಂಚಿ ಮಾತೊಂದಕ್ಕೆ ಚೂರು ಮೆಂತೆಲದ ತೊಂದೆ ಒಂಜಿ 5 ಆಜಿ ಉಂಡಾತು ಉಪ್ಪೆಲ್ಲ ಫ್ರೈ ಮಾಡ್ಬೋದು. ಸೊ ನೆಕ್ಸ್ಟ್ ಚೂರು ನೀರುಳ್ಳಿ ಪಾಡೊಂದುಲ್ಲೆ ಓಕೆ ಅಂದೆ ಒಂಚೂರು ಪುಳಿ ಪಾಡೊಂದುಲ್ಲೆ ತಾರೆಲ್ಲ ಚೂರು ಫ್ರೈ ಮಾಡ್ಕೊಂಡಿದ್ದೆ ತಾರೆಲ್ಲ ಫ್ರೈ ಆಗುತ್ತೆ. ಓಕೆ ಮುಲ್ಪತ್ತುಲೆ ಮಸಾಲ ರೆಡಿ ಆಂಡ್ ಓಕೆ ಮುಲ್ಪ ಯಾನು ತುಲೆ ಕೋರಿ ಸುಕ್ಕ ಬಿಸಲೆಡ್ ಮನ್ಪುಗ ಪಂದ್ ಮಂತೊಂದುಲ್ಲೆ ಐಟ್ ಫಸ್ಟ್ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಪಾಡ್ದು ಆಯ್ ಬೊಕ್ಕ ನೀರುಳ್ಳಿ ಪಾಡ್ದು ಫ್ರೈ ಮಂತೊಂದುಲ್ಲೆ ಆಯ್ದು ಬೊಕ್ಕ ಚೂರು ಫ್ರೈ ಆಯ್ಲಕ್ಕನೆ ಬೇಸೊಪ್ಪುನು ಪಾಡೋಡು. ಸೊ ಬೇಸೊಪ್ಪುನು ಮಸ್ತ್ ಪಾಡೊಂದುಲ್ಲೆ ದಾಯಪಂಡ ಬೇಸೊಪ್ಪುದ ಪರಿಮಳ ಬಾರಿ ಶೋಕದ ಅಂಚಾದ್ ಅವು ಮಸ್ತ್ ಪಾಡೊಂದುಲ್ಲೆ ಅವು ಎಡ್ಡೆ ಆಪುಂಡು ಆಯ್ದು ಬೊಕ್ಕ ಕೋರಿನ ಪಾಡೊಂದುಲ್ಲೆ. ಸೊ ಟೈಸನ್ ಕೋರಿನ ತಂದೆರ್ ಅಂಚಾದ್ ಒಂಚೂರು ಬೇಯರೆ ಮಸ್ತ್ ಪೊರ್ತು ಬೋಡಂತೆ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಅಂಚೆನೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಎಲ್ಲ ಪಾಡುವ ಒಂಚೂರು ಬೇಯ್ತಾ ಬೊಕ್ಕ ಆಯ್ದು ಬೊಕ್ಕ ಉಪ್ಪು. ಸೊ ನೀನು ಪೂರ ಯಾನು ಮಿಕ್ಸ್ ಮಂತದ್ದು ಬೇಯರೆ ದೀವೊಂದುಲ್ಲೆ ಮೂಲು ಟೊಮೆಟೊ ಸಾರ್ಲ ಮನ್ಪೆರ ಪಂದ್ ರೆಡಿ ಮಂತದೀತೆ ಒಂದು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಕಟ್ ಮಂತದ್ದು ಒಗ್ಗರ್ನೆಗ್ ಬೇಸೊಪ್ಪು ರೆಡಿ ಮಂತದೀತೆ. ಆಯ್ದು ಬೊಕ್ಕ ಚಿಕನ ಉಂಡು ಗ್ಯಾಸ್ಡ್ ಅಂಚ ಪೂಲ ಒಂಚಿ ಕೊದ್ದೆರೆ ಉಂಡು ಕುಕ್ಕರ್ಡ್ ದೀತಿನಿ ಕುಕ್ಕರ್ ದೀದಾಯ್ ಬೊಕ್ಕ ಒರ ಇಂಚ ಕೊದ್ದೆದು ಕಬಿಡ್ನು ಅಂಚ ಗ್ಯಾಸ್ ರೆಡ್ಡಿ ಇಟ್ಲೈತೆ ಫುಲ್ ಉಂಡು. ಸೊ ದಾಯ್ ಬೊಕ್ಕ ನನ್ನ ಫ್ರೈ ಮನ್ಪುಡು ಮೀನು ಬೊಕ್ಕ ಟೊಮೆಟೊ ಸಾರು ಮನ್ಪುಡು ಅದೇ ಗಾಂಡ್
ಓಕೆ ಮುಲ್ಪ ತೂಲೆ ಕೋರಿ ಇತ್ತೆ ಬೇಯ್ತುಂಡು ಇತ್ತೆ ಯಾನ್ ಕಡೆದೀಚಿನ ಮಸಾಲ ಪೌಡರ್ನ ನೆಕ್ ಪಾಡೊಂದುಲ್ಲೆ. ಸೊ ಒಂದು ಪಾಡಿ ಬಕ್ಕಲ ನೆತ್ತು ಈ ಮಸಾಲದೊಟ್ಟಿಗೆಲ್ಲ ಒಂಚೂರು ಮಸ್ತ್ ಪೊರ್ತು ಬೇಯೋಡು ದಾಯೆ ಪಂಡ ಸರಿ ಒಯ್ಪೋಡು ಮಸಾಲೈಕ್ ಖಾರ ಬಕ್ಕ ಒಂಚೂರು ನನಲ ಕೋರಿ ಬೇಯೋಡು. ಸೊ ನೆತ್ತ ಒಟ್ಟಿಗೆನೆ ಬೇಯರೆ ಕುಡುವಂತೆ ಪೊರ್ತು ಬೇಯೋಡು ಅಂಚ. ಓಕೆ ತೂಲೆ ಕೋರಿ ಇತ್ತೆ ಮಸಾಲ ಪೂರ ಪಾಡ್ದೆ ಇಂಚ ತೂಲೆ ಆಸೆ ಆಪುಂಡು ಇಂತಿನ ತಿನ್ಕಂದ ಆಪುಂಡು. ಸೂಪರ್ ಸ್ಮೆಲ್ ಬರೊಂದುಂಡು ಶೋಕ್. ತುಲೆ ಮುಲ್ಪ ಇತ್ತೆ ಚಿಕನ್ ಸುಕ್ಕ ಒಂಚೂರು ಬೇಯೊಂದುಂಡು. ಸೊ ಮೌಲ್ಯ ಬತ್ತಲು ಅಲ್ಲಿ ಫಸ್ಟ್ ಒಂಜಿ ಟೇಸ್ಟ್ ಕೊರ್ಕ ಪಂದ್ ಕೊರೊಂದುಲ್ಲೆ. ಓಕೆ ಫೈನಲಿ ಕೋರಿ ಸುಕ್ಕ ರೆಡಿ ಆಂಡ್ ತುಲೆ ಕಲ್ಲರ್ ಬಾರಿ ಶೋಕು ಬೈದುಂಡು ಸುಕ್ಕದ. ಓಕೆ ನಾನು ಒಂಚೂರು ಲೋ ಫ್ಲೇಮ್ ಚೂರು ಬೇಯರೆ ದೀವೋಡು ತಾರೈ ಪಾಡ್ತಿನ ತಂಚ ಬಕ್ಕ ಫೈನಲಿ ನೆಕ್ಕೊಂಚೂರು ಬೋರ್ಡಂಡ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಆತೆ ಆಡಿಯದು ಸುಕ್ಕ ರೆಡಿ ಆಂಡ್. ಸೊ ಇತ್ತೆ ಮೀನು ಫ್ರೈ ಮಂತೊಂದುಲ್ಲೆ. ಸೊ ಮೀನು ಫ್ರೈ ದಾಯೆ ಪಂಡ ಮಾಮಿ ತಿನ್ಪುಜೆರತೆ ಚಿಕನ್ ಅದಕ್ಕೋಸ್ಕರ ಒಂದೊಂದು ಎಕ್ಸ್ಟ್ರಾ ಫ್ರೈ ಮಂತುನು. ಸೊ ನಮಕ್ ಏತು ಬೋಡುತ್ತಿಲ್ಲ ಮಧ್ಯಾಹ್ನ ತಕ್ಕಗೆ ಒಂಜಿ 4 ಫ್ರೈ ಮಂತೊಂದುಲ್ಲೆ ಆತೆ. ಸೊ ಮೊಕ್ಕಲು ಪೂರ ಮಧ್ಯಾಹ್ನ ಒಂದೊಂದ್ಸರಿ ಇಜ್ಜೆರ್ ನೇರ್ಲ ಮೂಲೆಯಲ್ಲಿ ಇಜ್ಜೆರ್ ಅಂಚ ಅದು 4 ಮೀನು ಫ್ರೈ ಮಂತೊಂದುಲ್ಲೆ. ಸ್ಪೆಷಲ್ ಅಲ್ಪದಾದಿ ಅಂಕಾಲಿ ಪಲಾವ್ ತಿಂದಿನಿ ಕಡ್ಲೆ ಮನೋಲಿ ಉಪ್ಪಡು ಬಾಕಿ ಗೊತ್ತಿದ್ದು ನಾನು ಕೋರಿ ತಿಂತೀನಿ ಖಾಲಿ. बोर्ची ಕೂಡ ನೆಂಡಾರ್ ತಿನ್ಪುಜರತೆ ಸುರುಕೆ ತಿನ್ಪುಜರತೆ ಬೊರ್ಚಿ ಮಾತಾಂಡು ಅಕ್ಲಿಗೆ ಒಂದೊಂದು ಬರಡ್ರೆ ಇಜ್ಜ ಅಕ್ಲು ಆಲ್ರೆಡಿ ಉಂಡು ಬೈದಿರು ಮಲ್ಲಿಗೆ ಕೋರಿ ಮಾತ್ರ ತಿನ್ಯಾರು ಉಂಡಿಗೆ ಅಂಚ ಇತ್ತೆ ಯಾನು ಒನಸ್ ಮಂತರ ಇತ್ತೆ ಫಸ್ಟ್ ಮೀದು ಬರ್ತೆ ಬಕ್ಕೆ ಯಾನು ಒನಸ್ ಮಂತುನು ಫುಲ್ಲು ಬೇಗರ್ದಲ್ಲು ಇಂಚ ಮೀದು ಫ್ರೆಶ್ ಅದು ಕುಲ್ಗ ಒನಸ್ ಬಕ್ಕೊಂತ ರೆಸ್ಟ್ ಕುಂಟಾದಿಟ್ಟು ಉಂಡೆ ಕೂಡ ಕೋರಿ ಬಿಟ್ಟು ದೊಂಬತ್ತರ ಅದು ಬಲ ಬರ್ಸದ ಪಾನ್ ಬರೋ ಚೀ ಪಾನ್ ನಾನು ಅಂಚೆನೆ ಆ ಜಿಡ್ನು ದೊಪ್ಪುನು ಅವು ಒಂಚಿ ಇತ್ತೆ ನುಂಗವನ ವ್ಯವಸ್ಥೆ ನಿಮ್ಮನ್ನು ನನಗುಂಟು. ಓಕೆ ತೂಲೆ ಇನಿತ ಸ್ಪೆಷಲ್ ಇನಿ ತುಲೆ ಇಂದು ಕಚಾರಿತ ನೊಪ್ಪು ಚಿಕನ್ ಸುಕ್ಕ ಅಂಚೆನೆ ಬೂತಾಯಿ ಫ್ರೈ. ಸೊ ಗಮ್ಮತ್ತು ವನಸು ಮೂಲೊಡ್ತಿ ಕೋರಿ ಮಾತ್ರ ತಿನ್ನೊಂದುಲ್ಲಾಲು ಅಲ್ಪ ವನಸ್ ಬಂದು ಬೈದಲ್ಲ ಪೂಜೆ ಇಡಂಚ ಒಂಜಿ ಮೀನು ತಿಕ್ಕಂಡಲ್ಲಿಗೆ ಅಲ್ಲ ಅಜ್ಜಿನ ಅಂಚ ಕೋರಿ ಸುಕ್ಕ ಕಾರಿ ತಿನ್ನೊಂದುಲ್ಲ ಎಂಚ ಆತಂದು ಎದ್ದದ ನಾನು 4 ದಿನ ಒಪ್ಪುನು ಸ್ಕೂಲಿಗೆ ಅವ ಸ್ಟಾರ್ಟ್ ಆಯ್ರ ಅವ ದಾದಾ ಪಾರ್ಟಿ ಮಾಡ್ಬೇಡ ಫಸ್ಟ್ ಚಿಕನ್ ಸುಕ್ಕ ಎಂಚಾದಂತೂ ಫಸ್ಟ್
ಶೋಕಾತ್ಮ ಖಾರ ಹಚ್ಚತಾ ಖಾರ ಅಂತ ಆಗ್ತದೆ ನಿಂಗೆ ಖಾರ ಪರ ಇಷ್ಟ ತಪ್ಪಾಯ್ತಂತೆ ನಂಗೆ ಖಾರ ಮಾತ್ರ ಇಷ್ಟ. ಯಾವ ಪಡು ಪ್ಲೇಟ್ ಬಿಸಲಲ್ಲಿ ತಿಂತಾನೆ ಬಿಸಲ್ಲ ತಿನ್ಪು ಕಜಿಪ್ ಮಾತ್ರ ಬೇತೆ ಬಾ ಜನ ಕಾಡು ಬಿಸಲ್ಲೇನು ತಿಂದುವಲ್ಲ. ಯಾನು ಕುಂಟು ಬತ್ತದು ಕೂಡ ಬತ್ತೀನಿ ತುಂಬು ತುಗ್ದು ನುಂಗಾರೆ ಬಲ್ಲಡಾಡ್ಗಂತ ಮೂಲ್ತುನಾಗ ಕೂಡ ಮುಗಲ್ ತೋಜು ಮಾರೆ ದುವೆ ನನ್ನ ಇಂಚನೆ ಪಾಡುನ್ ತುಪ್ಪುನು ನುಂಗುನ್ ಲೆಜ್ಜಿ ಕುಂಟು. ಓಕೆ ಇತ್ತೆ ಪೂರ ಬೇಲೆ ಆದಿತ್ತೆ ಒಂತೆ ರೆಸ್ಟು ಅಂತೆ ಬೂರೊಂದ ಮುಲ್ಪ ದಿತ್ತೆಲ್ಲ ಲಕ್ಕಿಯಲ್ಲಿ ಅಂಚ ನನ್ನ ದಿತ್ತೆಗ್ಲ ಮನಸ್ಸು ಕೊರ್ರೆ ಉಂಡು. ಸೊ ಮುಕ್ಕುಲು ಮೊಬೈಲ್ ತೊಂದು ಕೊಬ್ಬೂನು ಅಲ್ಲಿ ನಿಲ್ಕೊಂಡು ಮೊಬೈಲ್ ನೇಪಲಾರು ಮುತ್ತುನಾಗ ಅಂಚ ಓಕೆ ಇನ್ನಿತ ವೀಡಿಯೋ ಈತೆ. ಸೊ ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮನ್ಪುಲಿ ಅಂಚನೆ ಕಮೆಂಟ್ ಮಂತ್ ಪನ್ಲೆ ಶೇರ್ ಮನ್ಪುಲಿ. ಸೊ ಏರ್ ಮತ್ತೆ ನನ್ನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂಜ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲಿ. ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್, ಟೇಕ್ ಕೇರ್.